कैटभप्रशमनि वाणी रमा सेविता मल्लाद्यासुरमूकदैत्यदमनि माहेश्वरी अंबिका चिद्रूपी परदेवता भगवती श्रीराजराजेश्वरी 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 पूर्णानुसन्धीकृता ओंकारी विनुता सुतार्चितपदा उद्दण्डदैत्यापहा चिद्रूपी परदेवता भगवती श्रीराजराजेश्वरी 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 पिपीलिकांत जननी या वै जगन्मोहिनी या पंच प्रणवादिरेफ जननी या चित्कला मालिनी चिद्रूपी परदेवता भगवती श्रीराजराजेश्वरी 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 कटाक्ष वीक्ष ललिता ऐश्वर्य समृद्धिता अम्बा पावन मंत्र राज पठना दल्ते च मोक्ष प्रदा ವಿಘ್ನಲಿನ ಅಧಿಪತಿ ಆನೆ ಮೌನ್ಯದ ಗಣಪತಿ ದೇವರನ್ನು ಸುರುಗಾತ ದುಂಬತ್ತದಿ ಒಂದು ನಾಲ್ದಿಕ್ಕಿಡ್ಲ ನೆಲೆ ಅದಿಪ್ಪಿನಂಚಿನ ಇಷ್ಟಾರ್ಥ ದೇವದೇವರನ್ನು ಸುಗಿತೊಂದು ಅಪ್ಪೆ ರಾಜರಾಜೇಶ್ವರಿನ ಆಶೀರ್ವಾದ ನಟ್ಟೊಂದು ಬಲಿ ಚಕ್ರವರ್ತಿ ಆಳಿಕೆ ಮಲ್ತಿನ ನಾಡಿಗೆ ಪರಶುರಾಮನ ಕುಡಾರದ ಪೆಟ್ಟದ ಶಕ್ತಿದ ಮಣ್ಣು ಈ ನಮ್ಮ ತುಳುನಾಡು ಮೂಡಾಯಿ ಘಟ್ಟದ ಸಾಲು ಪಡ್ಡಾಯಿ ಕಣ್ಣಿಗೆ ತಂದೆ ಗಡಿ ಕೊರ್ಪಿ ಕಡಲು ನಡುಟುಂಡು ನಮ್ಮ ಪೊರ್ಲು ತುಳುನಾಡು ಅವೇತು ಆಚರಣೆ ಸಂಪ್ರದಾಯ ಆಯ್ನ ಪುಗಾರ್ದನ ಪಡೆಯಿನ ನಮ್ಮ ತುಳುನಾಡದ ಬೆರ್ಮೆದ ಕೂಟ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಓವೇ ಒಂಜಿ ಲೇಸ್ ಪೊರ್ಲಾವುಡಾಂಡ ಒಂಜಾತ್ ಆ ಲೇಸ್ಗ್ ಐಸ್ರ ಜಿಂಜೋಡಾಂಡ ಎಂಗ್ಲಿನ ಮೋಕೆದ ಲೆಪ್ಪುಗು ಓಕನೊಂದು ಬೈದಿನ ಅತಿಥಿ ಗಣ್ಯರೆಗ್ ಅಂಚನೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿನ ಸೋಲ್ಮೇಲು ಈ ದಿನದ ವಿಶೇಷ ದಾನ ಪಂಡ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಕುತ್ತಾರ್ದ ಅಪ್ಪೆನ ಬಲಿ ಉತ್ಸವ ಅಂಚನೆ ದೀಪೋತ್ಸವದ ಪ್ರಯುಕ್ತ ಹೊಸ ಕುರಲ್ ಬಳಗ ಅಂಚನೆ ಜಿಲ್ಲೆದ ಖ್ಯಾತ ಅತಿಥಿ ಕಲಾವಿದರ್ನ ಕೂಡಾಟಿಕೆಡು ಯಕ್ಷಗಾನ ತಾಳಮದ್ದಳಿ ಶ್ರೀ ಸ್ವಾಮಿ ಕೊರಗಜ್ಜ ಪಂಪಿನ ಕಾರ್ಯಕ್ರಮನ ಇನಿ ಅಟ್ಟಣೆ ಮಂತದ ಅಂಚನೆ ವಿಶೇಷವಾದ ನಮ್ಮ ದಿವ್ಯಜ್ಯೋತಿ ತಂಡದ ಕಿನ್ನ ಬಾಲೆ ಬಹುಮುಖ ಪ್ರತಿಭೆ ಆಯ್ನ ಕುಮಾರಿ ಆರಾಧ್ಯ ಬಿ ಶೆಟ್ಟಿ ಗಾಯನ ಮಂತಿನ ಮನೀಶ್ ಕುತ್ತಾರ್ ನಿರ್ದೇಶನ ಮಂತಿನ ವೃದ್ಧಿ ಬಿ ಶೆಟ್ಟಿ ನೃತ್ಯ ಮಂತಿನ ವಿಶೇಷವಾದ ಅಪ್ಪೆ ಕಟಿಲೇಶ್ವರಿನ ಕುದುರದ ಸಿರಿ ಅಪ್ಪೆ ಕಟಿಲೇಶ್ವರಿ ಪಂಪಿನ ಗಾಯನ ಬಿಡುಗಡೆ ಆಯರುಂಡು ಅಂಚನೆ ಈ ಕಾರ್ಯಕ್ರಮದ ಒಟ್ಟಿಗೂ ನಮ್ಮ ಊರ್ದ ಬಾಲ್ಯದ ಆರಾಧನಾ ಯೂಟ್ಯೂಬ್ ಚಾನೆಲ್ ಬಿಡುಗಡೆ ಆಯರ್ಲ ಉಂಡು
ದೀಪಜ್ಯೋತಿ ಪರಬ್ರಹ್ಮ, ದೀಪಜ್ಯೋತಿ ಜನಾರ್ದನ, ದೀಪೋ ಹರತುಮೇ ಪಾಪಂ, ದೀಪಜ್ಯೋತಿ ನಮೋಸ್ತುತಿ. ದೀಪ ಬೆಳಗುನ ಮೂಲಕ ಜ್ಯೋತಿ ಸ್ವರೂಪಿ ಆಯ್ನ ದೀಪ ಮಾತೆನು ನಮ್ಮ ನಡುಕು ಆಹ್ವಾನಿಸಾಗ ಬತ್ತಿನಂಚಿನ ಅತಿಥಿ ಗಣ್ಯರಾಯನ ನಮ್ಮ ದಿವ್ಯಜ್ಯೋತಿ ತಂಡದ ಹಿರಿಯ ವ್ಯಕ್ತಿ ಆಯ್ನ ರಾಘವ್ ಪೂಜಾರಿ ಅಂಚನಿ, ನಮ್ಮ ತಂಡದ ಅಧ್ಯಕ್ಷರಾಯನಂಚಿನ ಯತೀಶ್ ಶೆಟ್ಟಿ, ನಮ್ಮ ದಿವ್ಯಜ್ಯೋತಿ ತಂಡದ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯನಂಚಿನ ರೇಣುಕಾ ಲೋಲಾಕ್ಷ ಮಿತ್ತ ಚಾವಡಿಗೆ ಬತ್ತದ ದೀಪ ಪ್ರಜ್ವಲಿಸೋಡು ಬಂದು ಕಿನ್ನನ್ವೆ ತುಳುನಾಡೆ ಬುಲ್ಪಾತು ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲಂತು ಓವೆ ಒಂಜಿ ಬೇಲೆಲ ಎಡ್ಡೆಪುಡ ಆವಡು ಪಂದಾಂಡ ದಾಲ ಒಂಜಿ ವಿಘ್ನನೆ ಬರ ಪಂದ ಆವಡಾಂಡ ಐಕ್ ಶಿವಪುತ್ರೆ ವಿಘ್ನ ವಿನಾಶಕ್ಕೆ ಮಹಾಗಣಪತಿ ದೇವೇರ್ನ ಸಂಪೂರ್ಣ ಆಶೀರ್ವಾದ ಬೋಡಿಗೆ ಇತ್ತೆ ಗಣಪತಿ ದೇವೇರ್ನ ಭಕ್ತಿಗೀತೆ ಪನಂದು ನಿಗ್ಲೆ ಮಾತು ರೆಗ್ಲ ಭಕ್ತಿಗೆ ಪುಟ್ಟಾರ ಬರಂದುಲ್ಲೇರು ನಮ್ಮ ದಿವ್ಯಜ್ಯೋತಿ ತಂಡದ ಜೋಕುಲು ಅಕ್ಲೇನು ವೇದಿಕೆಗೆ ಬರಮಂತೊಂದಿಲ್ಲ. ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು ವಿನಾಯಕ, ವಿನಾಯಕ ವಿದ್ಯಾದಾಯಕ ದೇವ, ವಿನಾಯಕ ವಿದ್ಯಾದಾಯಕ ದೇವ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು ವಿನಾಯಕ. ಪಾಶಕುಶಗಳ ಮೂಷಿಕ ವಾಹನ ಸರ್ವಾಲಂಕೃತನೇ ಗಜಾನನ, ಪಾಶಕುಶಗಳ ಮೂಷಿಕ ವಾಹನ ಸರ್ವಾಲಂಕೃತನೇ ಗಜಾನನ, ಆದಿಪೂಜಿತ ನೀನು ವೇದ ವಂದಿತ ನೀನು, ಆದಿಪೂಜಿತ ನೀನು ವೇದ ವಂದಿತ ನೀನು, ಮೋದಕ ಪ್ರಿಯ ನೀನು ಗಜಾನನ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು. ಸಂಪಿಗೆ ದಾತು ಪೊರ್ಲು ಹರಿವಣ ದಾತು ಉರುಂಟು ಪಿಂಗಾರದ ಸಿಂಗಾರ ಆಯ್ನ ಅಂಚೆ ಶ್ರೀ ಗಂಧದ ಕಮ್ಮನೆಯನ್ನು ಕೊರ್ಪು ನಂಚಿನ ಮಾತಾ ತುಳುವೆರೆಗ್ಲ ಎನ್ನ ಸ್ವಾಗತ ಪನಂದು ನಮ್ಮ ತುಳುನಾಡದ ಪೆರ್ಮೆದ ಕೂಟ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಅಂಚನೆ ದಿವ್ಯಜ್ಯೋತಿ ಮಹಿಳಾ ವಿಭಾಗ ನಮ್ಮ ತಂಡದ ಬಗ್ಗೆ ತೆರಿಪಾರೆ ಬರಂದುಲ್ಲೇರು ದಿವ್ಯಜ್ಯೋತಿ ತಂಡದ ಸದಸ್ಯ ಆಯ್ನ ಅಂಕಿತ ಸುನಿಲ್. ಅವೇತು ಆಚರಣೆ ಸಂಪ್ರದಾಯ ಆಯ್ನ ಪುಗರ್ತೆ ಪಡೆಯಿನ ಪೆರ್ಮೆದ ಕೂಟ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ನಮ್ಮ ತಂಡ ಸ್ಥಾಪನೆ ಆಯ್ನಿ ಸಾರತೋರ್ಮನುತ ಎಂಪನೆ ಇಸೆಯಿಡ್ ವಾಸು ಪೂಜಾರಿ ಪನ್ಪುನ ಹೃದಯ ಶ್ರೀಮಂತ ವ್ಯಕ್ತಿ ನಡ್ತಿನ ಗಿಡ ಇನಿ ಹೆಮ್ಮರವಾದ ಬೆಳೆದಂಡು ನಮ್ಮ ದಿವ್ಯಜ್ಯೋತಿ ಕಟ್ಟೆ ಕುತ್ತಾರು ರಾಜರಾಜೇಶ್ವರಿ ಅಮ್ಮನ ಮೊದಲ ಕಟ್ಟೆ ಪನ್ಪುನ ಹೇಳಿಗೆ ಪಡೆದಂಡು ಪಂಡಿತೋಸ್ ಪರಿಸರಡು ದಿವ್ಯಜ್ಯೋತಿ ಪಂಡ ಪಂಡಿತೋಸ್ ಪಂಡ ದಿವ್ಯಜ್ಯೋತಿ ಪನ್ಪುನ ಹೆಗ್ಗಳಿಕೆ ಪಡೆಯಿನ ತಂಡ ನಮ್ಮ ನಿರಂತರವಾದ ಕಾರ್ಯಕ್ರಮನ ಮಂತೊಂದು ಬೈದ ಅಂಚನೆ ನಮ್ಮ ಈ ದಿವ್ಯಜ್ಯೋತಿ ಕುಟುಂಬಡು ನೂದೇರ್ದಿ ಜಾಸ್ತಿ ಜನ ಉಲ್ಲೇರಿ ಪನೇರೆ ಇಂಕೆ ಹೆಮ್ಮೆ ಎನಿಸೊಂದುಂಡು. ನನ್ನ ಲಾತು ದಿವ್ಯಜ್ಯೋತಿ ತಂಡಗ ಜನಕುಲು ಸೇರ್ದು ತಂಡನ ಬೊಳೆಪಾವುಡು ಪಂದಿಕೆ ಏನೊಂದು ಜನವರಿ 22 ದಾನಿ ಶ್ರೀರಾಮ ಮಂದಿರ ಪ್ರತಿಷ್ಠಾಪನೆ ಪ್ರಯುಕ್ತ 25 ಜೋಕುಲು ವೇಷಪಾರ್ದು ವಿಬ್ರಿಂಜನೆಡೆ ಆಚರಣೆ ಮಂತದ ಅಂಚನೆ ಸನಾತನ ಧರ್ಮದ ಪ್ರಕಾರ ಯುಗಾದಿ ಪರ್ಬನ ಹೊಸ ವರ್ಷ ನಮ್ಮ ಹಿಂದೂ ಧರ್ಮದಕಲು ಆಚರಿಸುವ ನಮ್ಮ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಜೂನಿಯರ್ ತಂಡದ ಯಜಮಾನಿಕೆಡು ಅಧ್ಯಕ್ಷರು ಉಪಾಧ್ಯಕ್ಷರು ಅಂಚನೆ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಬೊಕ್ಕ ದಿವ್ಯಜ್ಯೋತಿ ಮಹಿಳಾ ಮಂಡಲ ಸೇರ್ದು ಈ ಕಾರ್ಯಕ್ರಮನ ಸಡಗೆರೆಡು ಮನ್ಪುವ ನಮ್ಮ ತಂಡದ ಆಟಿಡೊಂಜಿ ದಿನದ ಪ್ರಯುಕ್ತ ಆಟೋಟ ಸ್ಪರ್ಧೆಯನ್ನು ಆಯೋಜಿಸಿದರು. ಆ ಕಾರ್ಯಕ್ರಮ ಯಶಸ್ವಿಯಾದ ನಡೀತಂಡು.
ಆಟಿಡುಂಜಿ ದಿನದ ಕಾರ್ಯಕ್ರಮ ಕೇಂದ್ರ ಬಿಂದು ಬಾರಿ ಗೌಜಿಡು ನಡೀತಂಡು ಆ ದಿನ ತಾನಿ ನಮ್ಮ ತಂಡದ ಸದಸ್ಯರು ರುಚಿ ರುಚಿತ ಅಡಿಗೆ ತನಸುಮಂತದು ಆ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹ ಕೊಡ್ತೀರು. ಗಣೇಶ ಚತುರ್ಥಿ ದಾನಿ ಅಪ್ಪೆ ರಾಜರಾಜೇಶ್ವರಿನ ಸೇವೆ ರೂಪೋಡು ದೃಶ್ಯ ರೂಪಕ ಟ್ಯಾಬ್ಲು ನಮ್ಮ ಕಟ್ಟೆದಲ್ಪ ರಕ್ಷಾಬಂಧನ ಕಾರ್ಯಕ್ರಮಗೂ 150 ಜಾಸ್ತಿ ಜನ ಪಾಲ್ಗೊಳ್ಳುದು ಆ ಕಾರ್ಯಕ್ರಮ ಯಶಸ್ವಿಯಾದ ನಡೆತಂಡು. ನಮ್ಮ ದಿವ್ಯಜ್ಯೋತಿ ತಂಡಡು ಸಂತಸದ ದಿನ ನಮ್ಮ ಮಹಿಳಾ ಮಂಡಲದ ಸದಸ್ಯರಾಯನ ಸಾನ್ವಿ ರಾಜ್ಯ ಮಟ್ಟದ ಚಿನ್ನದ ಪದಕ ಗೆದ್ದದು ರಾಷ್ಟ್ರ ಮಟ್ಟಕ್ಕೆ ಆಯ್ಕೆ ಆತೀರು. ಅರ್ನ ವಿಜಯೋತ್ಸವನ ದಿವ್ಯಜ್ಯೋತಿ ತಂಡ ಸಂಭ್ರಮದ ಆಚರಿಸಿದರು. ನವೆಂಬರ್ 18 ದಾನಿ ಆದಿತ್ಯವಾರ ಸ್ವಚ್ಛ ಭಾರತ ಸ್ವಚ್ಛ ಪರಿಸರ ಸತತ 4ನೇ ಬಾರಿಗೆ ಸ್ವಚ್ಛತಾ ಕಾರ್ಯಕ್ರಮ ನಮ್ಮ ಪಂಡಿತೋಸ್ ಪರಿಸರ ಮಂತದಿರು ಮಾತೆರ್ಲ ಕೈ ಜೋಡಾದಿರು. ದಿವ್ಯಜ್ಯೋತಿ ತಂಡಗೂ ಬೆನ್ನೆಲುಬು ಆದ ದಿವ್ಯಜ್ಯೋತಿ ತಂಡದ ಅಧ್ಯಕ್ಷರಾಯನ ಯತೀಶ್ ಶೆಟ್ಟಿ ಅಂಚನೆ ದಿವ್ಯಜ್ಯೋತಿ ತಂಡದ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯನ ರೇಣುಕಾ ಲೋಲಾಕ್ಷ ಅರೆಗೂ ನಮ್ಮ ತಂಡದ ಪರವಾದ ಸೊಲ್ಮೆಲು. ನಮ್ಮ ಸಮಾಜಮುಖ ಕಾರ್ಯಕ್ರಮಗೂ ನಿಕ್ಲೇನ ಸಹಕಾರ ಕೊರೊಂದು ನಮ್ಮ ದಿವ್ಯಜ್ಯೋತಿ ತಂಡದ ಕಿರುಪರಿಚಯನ ಮುಕ್ತಾಯ ಮಂತೊಂದು ಸೊಲ್ಮೆ. ಈ ಲೇಸದ ವಿಶೇಷತೆ ಆಯ್ನ ಯಕ್ಷಗಾನ ತಾಳಮದ್ದಳೆ ಹೊಸಕುರಲ್ ಬಳಗ ಅಂಚನೆ ಜಿಲ್ಲದ ಖ್ಯಾತ ಅತಿಥಿ ಕಲಾವಿದರೇನು ಸ್ವಾಗತ ಮಲ್ಪರೆ ಬರೊಂದಲ್ಲೆರು ದೀಪಾಲಿ. ಹೊಸಕುರಲ್ ಬಳಗ ಅಂಚನೆ ಜಿಲ್ಲೆದ ಖ್ಯಾತ ಅತಿಥಿ ಕಲಾವಿದರ ಆಯ್ನ ಯಕ್ಷಗಾನ ತಾಳಮದ್ದಳೆದ ಕಲಾವಿದರಿಗೂ ಎನ್ನ ಮೋಕೆದ ಸ್ವಾಗತ. ಭಾಗವತಿಯರು ದೇವಿ ಪ್ರಸಾದ್ ಆಳ್ವ ದೇವಿಪುರ ತಲಪಾಡಿ ಮುಕ್ಲೇನ ವಂಶನೇ ಕಲಾ ಸೇವೆದ ವಂಶ. ಅಮ್ಮೇರು ಆನಂದ ಆಳ್ವ ಗ್ರಾಮೀಣ ಪರಿಸರ ಭಾಗವತಿರಾದ ಕೆಲಸ ಮಲ್ತಿನಾರು. ಅರೆನ ಪರಂಪರೆನು ದೇವಿ ಪ್ರಸಾದ್ ಇವೆರು ಮುಂದುವರೆಸಾದ ಸಂಗೀತನುಲ ಅಭ್ಯಾಸ ಮಲ್ತದು ಯಕ್ಷಗಾನಡು ಭಾಗವತಿರಾದ ಇತ್ತೆ ಅಗ್ರ ಪಂಪಿನ ಭಾಗವತಿರಾದ ಗುರುತಿಸಾವುದುಲ್ಲೆರು ಕಟೀಲು ಮೇಳಡು ಸೇವೆ ಸಂದಾವುದುಲ್ಲೆರು. ದೇವಿ ಪ್ರಸಾದ್ ಆಳ್ವ ಇವೆರು ವೇದಿಕೆಗೆ ಬರಡು ಪಂದಕೇನೊಂದುಲ್ಲೆ. ಮದ್ದಳೆಗಾರರು ಲವಕುಮಾರ್ ಐಲ್ ಜಿಲ್ಲೆದ ಪುಗರ್ಪೆದ ಮದ್ದಳೆಗಾರಡು ಒರಿಯಾದು 6 ಗುರುತಿಸಾವುಂದು ಉಲ್ಲೇರು. ವ್ಯವಸಾಯಿ ನೆಲ ಹವ್ಯಾಸಿ ರಡ್ಡೇಕ್ಲ 6 ಒಗ್ಗುದಿನ ಕಲಾವಿದರು ಮಾತೆರೆಗ್ಲ ಆತ್ಮೀಯರಾದ ಇತ್ತದು ಮದ್ದಳೆ ವಾಡಿದೇಡು ಎಡ್ಡೆ ಪುಗರ್ಪೆ ಪಡೆದರು. ಮಯೂರ್ ನಾಯಿಗ ಚೆಂಡೆ ಇತ್ತೆದ ಉದಯೋನ್ಮುಖ ಕಲಾವಿದೆರಡು ಒರಿ ಎಲ್ಯ ಪ್ರಾಯಡ್ ಚೆಂಡೆ ಮದ್ದಾಳೆ ಅಭ್ಯಾಸ ಮಲ್ತದು ಚೆಂಡೆ ಮದ್ದಾಳೆ ಕಲ್ಪಾವುನ ಗುರು ಆದಲ ಇತ್ತೆ PhD ಪದವಿ ಮಲ್ತೊಂದುಲ್ಲೇರು. ಪ್ರಾಧ್ಯಾಪಕರು ಆದ ಸೇವೆ ಸಂದಾವೊಂದುಲ್ಲೇರು. ಚಕ್ರತಾಳ ಹರಿಶ್ಚಂದ್ರ ನಾಯ್ಗ ಮಾಡೂರು ಸರಿಸುಮಾರು 5 ವರ್ಷಡು ಯಕ್ಷಗಾನ ರಂಗಡು ಸೇವೆ ಸಂದಾವೊಂದುಲ್ಲೇರು. ಒಂಜಿ ರೀತಿ ಸವ್ಯಸಾಚಿ ಕಲಾವಿದ. ಭಾಗವತಿಕೆ ಚೆಂಡೆ ಮದ್ದಳೆ ಮಾತಲ ಗೊತ್ತಿತ್ತದು ರಂಗೊಡುಲ ಕಲಾವಿದ ಆದು ತಾಳ ಮದ್ದೆಡು ಅರ್ಥಧಾರಿ ಆದು ಗುರುತೆ ಸಾಯಿನಾರು ಇನಿ ಹಿಮ್ಮೇಳಬಕ ಚಕ್ರತಾಳೋಡು ಸಹಕಾರ ಕೊರೊಂದುಲ್ಲೇರು. ಅರೆನ ಒಟ್ಟಿಗೆ ಪ್ರಕಾಶ್ ಕಿನ್ಯ ಇವೆರು ಸಹಕಾರ ಕೊರೊಂದುಲ್ಲೇರು. ಅರ್ಥಧಾರಿಯಾದ ಜಬ್ಬಾರ್ ಸಮೋ ಸಂಪಾಜೆ ಸುಳ್ಯ ಸಂಪಾಜೆದಾರು ಸರಿಸುಮಾರು 40 ವರ್ಷಡು ಯಕ್ಷರಂಗಡು ಸೇವೆ ಸಂದಾವೊಂದುಲ್ಲೇರು. ಹಿರಿಯ ಕಲಾವಿದರದು ಪತ್ತದು ಕಿರಿಯ ಕಲಾವಿದರು ಮುಟ್ಟ ಅರ್ಥಗಾರಿಕೆಡು ಅಗ್ರ ಪಂಪಿನ ಕಲಾವಿದರು ಒರಿಯಾದ ಜಿಲ್ಲೆದ ಬಹು ಬೇಡಿಕೆದ ಕಲಾವಿದರು ಆದು ಗುರುತಿಸಾವೊಂದುಲ್ಲೇರು. ಸದಾಶಿವ ಆಳ್ವ ದೇವಿಪುರ ತಲಪಾಡಿ ಇಂಬೆರು ದೇವಿ ಪ್ರಸಾದ್ ಆಳ್ವರನ ಪಲಯೆ ಮುಕ್ಲೇನ ವಂಶ ಕಲಾ ಸೇವೆದ ವಂಶ. ಅಮ್ಮೆರು ಆನಂದ ಆಳ್ವೆರು ಆ ಕಾಲಡು ಭಾಗವತಿರು ಆದು ಅರ್ಥಧಾರಿಲು ಆದು ಉದರ್ ಪಡೆಯಿನಾರು. ಅರೆನ ಪರಂಪರೆನ ಇತ್ತೆ ಮುಂದುವರೆಸಾವೊಂದು ಉಲ್ಲೇರು. ಮೆಗ್ಗೆ ದೇವಿ ಪ್ರಸಾದ್ ಆಳ್ವ ಭಾಗವತರು ಆದು ಪುದರ್ ಪಡೆಂಡ ಸದಾಶಿವ ಆಳ್ವ ಅರ್ಥಧಾರಿ ಆದು ಇಡೀ ಜಿಲ್ಲೆಡು ಪುಗರ್ಪೆ ಪಡೆಯೊಂದೇರು. ವಿದ್ಯಾಧರ್ ಶೆಟ್ಟಿ ಪೊಸಕುರಲು ಸರಿಸುಮಾರು 3-4 ದಶಕಡು ಯಕ್ಷರಂಗೋಡು ಸೇವೆ ಹವ್ಯಾಸಿ ಕಲಾವಿದರು ಆದು ಯಕ್ಷಗಾನ ಕಲಾವಿದರು ಆದು ಅರ್ಥಧಾರಿ ಆದು ವೃತ್ತಿಡು ಪತ್ರಿಕೋದ್ಯಮಡು 35 ವರ್ಷಡು ಸೇವೆ ಸಂದಾವೊಂದುಲ್ಲೇರು. ಗಣೇಶ್ ಕುಂಜತ್ತೂರು
ಗಣೇಶ್ ಕುಂಜತ್ತೂರು ಸರಿ ಸುಮಾರು 3-4 ದಶಕೊಡ್ದು ಹವ್ಯಾಸಿ ಕಲಾವಿದರು ಆದು ಈ ಸೇವೆ ಸಂದಾಂದು ಉಲ್ಲೇರು. ಯಕ್ಷಗಾನೋಡು ವೇಷಲ ಪಾಡುವೆರು, ಅರ್ಥಧಾರಿಯಾದು ಪುಗರ್ಪೆನು ಪಡೆಯೊಂದೇರು. ದಯಾನಂದ ಕತ್ತಲ್ ಸಾರ್ ಪುದರ್ ನಿಕ್ಲೆಗ್ ಮಾತೆರೆಗ್ಲ ಗೊತ್ತುಂಡು ತುಳುವ ಬೊಳ್ಳಿ ದಯಾನಂದ ಕತ್ತಲ್ ಸಾರಂದೇ ಅರಿನ ಲೆಪ್ಪುನಿ. ನಿರೂಪಕೆ ಸಂಘಟಕ್ಕೆ ಆದು ಕರ್ನಾಟಕ ತುಳು ಅಕಾಡೆಮಿದ ಅಧ್ಯಕ್ಷರಾದಲ ಸೇವೆ ಸಂದಾಯಿನಾರು ಇತ್ತೆ ಯಕ್ಷರಂಗೋಡ್ಲ ಎಡ್ಡೆ ಕಲಾವಿದರು ಆದು ಗುರುತಿಸಾದೇರು. ವೃತ್ತಿಡು ಜನಪದ ಕಲಾವಿದ ಆದು ಯಕ್ಷಗಾನ ಕಲಾವಿದ ಆದು ಗುರುತಿಸಾದೇರು. ದೈವನರ್ತನೆ ಸೇವೆಲ ಮಲ್ತೊಂದುಲ್ಲೇರು. ಅಶ್ವಥ್ ಮಂಜನಾಡಿ ಕಟೀಲು ಮೇಳದ ಖ್ಯಾತ ಕಲಾವಿದ, ಯಕ್ಷಗಾನದ ನೃತ್ಯ ಗುರು. ನೃತ್ಯ ತರಬೇತಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ನಮ್ಮ ಕಾರ್ಯಕ್ರಮಗೂ ಸ್ವಾಗತ. ಮಾತೆಲ್ಲ ವೇದಿಕೆಗೆ ಬರಡು ಪಂದಕೇನೊಂದುಲ್ಲೆ. ದೇವಿ ಪ್ರಸಾದ್ ಆಳ್ವ ವೇದಿಕೆಗೆ ಬರಡು ಪಂದಕೇನೊಂದುಲ್ಲೆ. ಇಂಬೇರಿಗೆ ಸ್ವಾಗತ ಮಲ್ಪೆರೆ ನಮ್ಮ ತಂಡದ ಸದಸ್ಯರಾಯಿನ ಲೋಲಾಕ್ಷ ಇಂಬೇರು ವೇದಿಕೆ ಬತ್ತದು ಶಾಲು ಬಕ ಸ್ಮರಣಿಕೆ ಕೊಡ್ದು ಸ್ವಾಗತ ಮಲ್ಪೋಡು ಪಂದಕೇನೊಂದುಲ್ಲೆ. ಲವಕುಮಾರ್ ಐಲ್ ವೇದಿಕೆಗೆ ಬರಡು ಪಂದಕೇನೊಂದುಲ್ಲೆ. ಇಂಬೆರೆಗ್ ಸ್ವಾಗತ ಮಲ್ಪೆರೆ ನಮ್ಮ ತಂಡದ ಸದಸ್ಯರಾಯನ ಪ್ರಶಾಂತ್ ಗಟ್ಟಿ ವೇದಿಕೆ ಬತ್ತದು ಶಾಲು ಸ್ಮರಣಿಕೆ ಕೊಡ್ದು ಸ್ವಾಗತ ಮಲ್ಪೋಡು ಪಂದಕೇನೊಂದುಲ್ಲೆ. ಮಯೂರ್ ನಾಯ್ಗ ಚೆಂಡೆ ವೇದಿಕೆ ಬರಡು ಪಂದಕೇನೊಂದುಲ್ಲೆ. ಇಂಬೇರೇನು ಸ್ವಾಗತ ಮಲ್ಪೆರೆ ನಮ್ಮ ತಂಡದ ಸದಸ್ಯರಾಯಿನ ಯತೀಶ್ ಶೆಟ್ಟಿ ವೇದಿಕೆ ಬತ್ತು ಶಾಲು ಬಕ ಸ್ಮರಣಿಕೆ ಕೊಡ್ದು ಸ್ವಾಗತ ಮಲ್ಪೋಡು ಪಂದಕೇನೊಂದುಲ್ಲೆ. ಪ್ರಕಾಶ್ ಕಿನ್ಯಾ ಇಂಬೇರೆಗೆ ಸ್ವಾಗತ ಮಲ್ಪೆರೆ ನಮ್ಮ ತಂಡದ ಸದಸ್ಯರಾಯಿನ ದಿನೇಶ್ ಪೂಜಾರಿ ಇಂಬೇರು ವೇದಿಕೆ ಬತ್ತದು ಶಾಲ್ ಬಕ ಸ್ಮರಣಿಕೆ ಕೊಡ್ದು ಸ್ವಾಗತ ಮಲ್ಪೋಡು ಪಂದಕೇನೊಂದುಲ್ಲೆ. ಜಬ್ಬಾರ್ ಸಮೂಹ ಸಂಪಾಜೆ ಇಂಬೇರು ವೇದಿಕೆ ಬರಡು ಪಂದಕೇನೊಂದುಲ್ಲೆ. ಇಂಬೇರೇನು ಸ್ವಾಗತ ಮಲ್ಪೆರೆ ನಮ್ಮ ತಂಡದ ಸದಿನ NS ಮುನ್ನಣ್ಣ ವೇದಿಕೆ ಬತ್ತದ ಶಾಲ್ ಬಕ ಸ್ಮರಣಿಕೆ ಕೊಡ್ದು ಸ್ವಾಗತ ಮಲ್ಪೋಡು ಪಂದಕೇನೊಂದುಲ್ಲೆ. ಸದಾಶಿವ ಆಳ್ವ ಬೇರು ವೇದಿಕೆ ಬರಡು ಪಂದಕೇನೊಂದುಲ್ಲೆ. ಬೇರೇನು ಸ್ವಾಗತ ಮಲ್ಪೆರೆ ನಮ್ಮ ತಂಡದ ಸದಸ್ಯರಾಯಿನ ಹರೀಶ್ ಸಾಗರ್ ಬಾರ್ ವೇದಿಕೆ ಬತ್ತದು ಶಾಲ್ ಬಕ ಸ್ಮರಣಿಕೆ ಕೊಡ್ದು ಸನ್ಮಾನ ಮಲ್ಪೋಡು ಪಂದಕೇನೊಂದುಲ್ಲೆ. ಶೆಟ್ಟಿ ವೇದಿಕೆ ಬರಡು ಪಂದಕೇನೊಂದುಲ್ಲೆ. ಬೇರೇನು ಸ್ವಾಗತ ಮಲ್ಪೆರೆ ನಮ್ಮ ತಂಡದ ಸದಸ್ಯರಾಯಿನ ಅಶೋಕ್ ಪೂಜಾರಿ ವೇದಿಕೆ ಬತ್ತದು ಶಾಲ್ ಬಕ ಸ್ಮರಣಿಕೆ ಕೊಡ್ದು ಸ್ವಾಗತ ಮಲ್ಪೋಡು ಪಂದಕೇನೊಂದುಲ್ಲೆ. ಗಣೇಶ್ ಕುಂಜತ್ತೂರು ವೇದಿಕೆ ಬರಡು ಪಂದಕೇನೊಂದುಲ್ಲೆ. ಮೇರೇನು ಸ್ವಾಗತ ಮಲ್ಪೆರೆ ನಮ್ಮ ತಂಡದ ಸದಸ್ಯರಾಯಿನ ಸುನಿಲ್ KV ವೇದಿಕೆ ಬತ್ತದು ಶಾಲ್ ಬಕ ಸ್ಮರಣಿಕೆ ಕೊಡ್ದು ಸ್ವಾಗತ ಮಲ್ಪೋಡು ಪಂದಕೇನೊಂದುಲ್ಲೆ. ದಯಾನಂದ ಕತ್ತಲ್
ಅನಿಲ್ ಸರ್ ಮೇರು ವೇದಿಕೆ ಬರ್ಡು ಪಂದಕ್ಕೇನುಂದುಲ್ಲೆ ಬೇರೆನೆ ಸ್ವಾಗತ ಮಲ್ಪರೆ ನಮ್ಮ ತಂಡದ ಸದಸ್ಯರಾಯಿನ ಸತೀಶ್ ಪೂಜಾರಿ ವೇದಿಕೆಗೆ ಬತ್ತದು ಶಾಲ್ ಬೊಕ್ಕ ಸ್ಮರಣಕ್ಕೆ ಕೊಡ್ದು ಸ್ವಾಗತ ಮಲ್ಪೋಡು ಪಂದಕ್ಕೇನುಂದುಲ್ಲೆ. ನಮ್ಮ ತಂಡದ ಪರವಾದ ಮಾತೆರೆಗ್ಲ ಸ್ವಾಗತ. ದುರ್ಗೆ ಜಗತ್ ಕಲ್ಯಾಣಿ ಸದಾ ಪೊರೆಯೋನ ಅಪ್ಪೆ ಕಟಿಲೇಶ್ವರಿ ಮಲ್ಲಿಗೆದ ಅಲಂಕಾರಡು ಪೂತ ಪೂಜೆ ಕೈಕೂರನ ಕಟಿಲೇಶ್ವರಿ ಬಗೆಟ್ ಕುದುರುದ ಸಿರಿ ಅಪ್ಪೆ ಕಟಿಲೇಶ್ವರಿ ಪೊರ್ಲ ಕಂಠದ ಸ್ವರ ಸುರುಳಿ ಬಿಡುಗಡೆ ಆಪ್ನಂಚಿನ ಪೊರ್ತು ಮನೀಶ್ ಕುತ್ತಾರ್ ಮೆರ್ನ ಸಾಹಿತ್ಯ ಸಂಗೀತ ಅಂಚನೆ ಗಾಯನಡು ಆರಾಧ್ಯ ಬಿ ಶೆಟ್ಟಿ ಮೆರ್ನ ಪೊರ್ಲ ಕಂಠದ ಸ್ವರಟು ವೃತ್ತಿ ಪಿ ಶೆಟ್ಟಿನ ಪೊರ್ಲದ ನಲಿಕೆಡು ಜತೀನ್ ಕುತ್ತಾರ್ ಮೆರ್ನ ಛಾಯಾಗ್ರಹಣಡ್ ಅಂಚನೆ ನಿರ್ಮಾಪಕರಾಯಿನ ದಿವ್ಯಜ್ಯೋತಿ ತಂಡದ ಅಧ್ಯಕ್ಷರಾಯಿನ ಯತೀಶ್ ಶೆಟ್ಟಿ ಈ ಒಂಜಿ ಸ್ವರ ಸುರುಳಿ ಬಿಡುಗಡೆ ಆಪುನಂಚಿನ ಪೊರ್ತು ಈ ಒಂಜಿ ಪೊರ್ಲುದ ಕ್ಷಣ ತೊಟ್ಟು ಸ್ಪಾಟ್ ಗೇಮ್ ದಾದ ಪಂಡ ನಮ್ಮ ಕಿನ್ಯ ಪ್ರತಿಭೆ ಆರಾಧ್ಯ ಬಿ ಶೆಟ್ಟಿನ ಯೂಟ್ಯೂಬ್ ಚಾನಲ್ ಆಯ್ನ ಆರಾಧ್ಯ ಮೆಲೋಡೀಸ್ ಈ ಚಾನಲ್ ಏರು ಜಾಸ್ತಿ ಜನಕ್ಕೆ ಶೇರ್ ಮನ್ಪೇರು ಅಂಚನೆ ಲೈಕ್ ಕೊಡ್ತು ಶೇರ್ ಮಂದು ಸಬ್ಸ್ಕ್ರೈಬ್ ಮನ್ಪೇರು ಅಕ್ಲೆಗ ನಮ್ಮ ಕಂಡಿರ್ದು ಇನಾಮು ಉಂಡು ಆಯ್ನಾತು ಬೇಗ ಮಾತೆಲ್ಲ ಶೇರ್ ಮಂತದ ಸಬ್ಸ್ಕ್ರೈಬ್ ಮನ್ಪೊಡು ಪಂದಕ್ಕೇನೊಂದಿಲ್ಲ. ಈ ಒಂಜಿ ಸ್ಪಾಟ್ ಗೇಮ್ ಗೆಂದಿನ ಅಕ್ಲೆಗ ಅಪ್ಪನ ಅನ್ನಪ್ರಸಾದ ಪೊರ್ತದು ಈ ಫಲಿತನ ತೆರಿಪಾವ ತಿತ್ತು ಚಾವಡಿಡಿಪ್ಪುನ ಮನೀಶ್ ಕುತ್ತಾರ್ ಆರಾಧ್ಯ ಬಿ ಶೆಟ್ಟಿ ವೃತ್ತಿ ಪಿ ಶೆಟ್ಟಿ ಮುಕುಲು ಮಿತ್ತ ಚಾವಡಿಗೆ ಬರಮಂತೊಂದುಲ್ಲ. ಮನೀಶ್ ಕುತ್ತಾರ್ ಪೊಪ್ಪ ಸಂದೀಪ್ ಅಮ್ಮ ರೇಖಾ ಮೆರ್ನ ಊರು ಕುತ್ತಾರ್ದಾರ್ ವಿದ್ಯಾಭ್ಯಾಸ ಡಿಗ್ರಿ ಪದವಿ ಸಾಹಿತ್ಯ ಸಂಗೀತ ಕ್ಷೇತ್ರಡ್ ಮಸ್ತ್ ಆಸಕ್ತಿ ದೆತೊಂದು ಸತತ 7 ವರ್ಷದ್ದು ನೂರೆದ್ದು ಜಾಸ್ತಿ ಭಕ್ತಿಗೀತೆ ರಚನೆ ಅಂಚನೆ ಸಂಗೀತ ಸಂಯೋಜನೆ ಮಂತದ ಧ್ವನಿ ಗೊತ್ತಿನಾರು ಅನ್ನನೆ ಆಯ್ನ ಸ್ವಂತ ಆರ್ಕೆಸ್ಟ್ರಾ ತಂಡನ ಜೋಡಾದ ನಾನಾ ಕಡೆಟ್ ಕಾರ್ಯಕ್ರಮ ಕೊಡ್ತೇರು ಅಂಚನೆ ನಿರೂಪಣೆಲ ಸಹ ಮಂತಿನಾರು. ಯಕ್ಷಾಧ್ರುವ ಶ್ರೀ ಪಟ್ಲ ಸತೀಶ್ ಶೆಟ್ಟಿ ವಿದ್ಯಾನಿಧಿ ಡಾಕ್ಟರ್ ವಿದ್ಯಾಭೂಷಣ ಬೆಂಗಳೂರು ಅಂಚನೆ ಮಲಯಾಳಂನ ಶ್ರೇಷ್ಠ ಗಾಯಕರಾಯಿನ ಡಾಕ್ಟರ್ ಮಧು ಬಾಲಕೃಷ್ಣನ್ ಅರೆಗ ಪದ್ಯ ರಚನೆ ಅಂಚನೆ ಸಂಗೀತ ಕೊಡ್ತಿನಾರ್. ಮನೀಶ್ ಕುತ್ತಾರ್ ಮೆರೆಗ ತಿಕ್ಕಿನಂಚಿನ ಪ್ರಶಸ್ತಿಲು ಪೊಳಲಿ ಯಕ್ಷೋತ್ಸವ ಪ್ರಶಸ್ತಿ ಮಡಿಲು ಪ್ರಶಸ್ತಿ ವಿಜಿಟಿ ರಾಗಸುರಭಿ ಪುರಸ್ಕಾರ ಅಂಚನೆ ನನಲ ಅನೇಕ ಸನ್ಮಾನಲು ತಿಗದಂಡು ಮಸ್ತ್ ಕ್ಷೇತ್ರಡ್ ಭಕ್ತಿಗೀತೆ ಅಂಚನೆ ಸಂದರ್ಶನದ ಕಾರ್ಯಕ್ರಮ ಕೊರೊಂದೆ ಬೈದರು ಮೇರೆಗ ಮಾತೆರ್ಲ ಪ್ರೋತ್ಸಾಹ ಅಂಚನೆ ಆಶೀರ್ವಾದನು ಕೊರದು ನನ್ನ ಲಾತ ಅರ್ನ ಜೀವನಡು ಬೆಳೆಯಡು ಪಂದಕೇನಂದು ಮೇರೆಗ ನಮ್ಮ ದಿವ್ಯಜ್ಯೋತಿ ತಂಡದ ರಂಗನಾಥ್ ಗಣೇಶ್ ನಾಯಕ್ ಬತ್ತದ ಶಾಲ್ ಅಂಚನೆ ಸ್ಮರಣಿಕೆ ಕೊರ್ದು ಮಾನದಿಗೆ ಮನ್ಪಡು ಪಂದಕೇನಂದು ಆರಾಧ್ಯ ಬಿ ಶೆಟ್ಟಿ ಪಪ್ಪ ಯತೀಶ್ ಶೆಟ್ಟಿ ಅಮ್ಮ ಶ್ವೇತಾ ಮೇರು ಕೇಂದ್ರ ಸ್ಕೂಲ್ಡ್ 7ನೇ ಕ್ಲಾಸ್ದ ವಿದ್ಯಾರ್ಥಿಯಾದ ಅರ್ನ 6ನೇ ಪ್ರಾಯಡ್ ಮೇರು ಪದ್ಯ ಪನ್ಪುನ ಕಲೆನ ಅಭ್ಯಾಸ ಮಂತಿನಾರ್. ಸುಮಾರು 5 ಪ್ರತಿಭಾ ಕಾರಂಜಿ ಸ್ಪರ್ಧೆಡ್ ಫಸ್ಟ್ ಇನಾಮನ್ನು ಪಡೆದಿನಾರು. 5 ಸಲ ತಾಲೂಕು ಮಟ್ಟಡ್ ಆಯ್ಕೆ ಆತೇರು. 500 ಜಾಸ್ತಿ ಮೇರು ಕಾರ್ಯಕ್ರಮ ಕೊಡ್ತೇರು. ದಿವ್ಯಜ್ಯೋತಿದ ಪ್ರತಿ ಒಂಜಿ ಕಾರ್ಯಕ್ರಮ ಬೆರ್ನ ಪದ್ಯ ಪಂದ್ ಅಪ್ಪನ ಆಶೀರ್ವಾದನ ಪಡೆದಿನಾರು. ಬೇರೆ ರಮಣಿ ಶ್ರೀಕರ್ ಪನ್ಪುನ ವಿದ್ವಾನ್ ಪನ್ಪುನರ್ನಲ್ಪ ಶಿಷ್ಯ ಆದ ಎದೆ ತುಂಬಿ ಹಾಡುವೆನು ಪನ್ಪುನ ಸ್ಪರ್ಧೆಡ್ 200 ಜಾಸ್ತಿ ಸ್ಪರ್ಧಾಳಿಯರ್ದು ಇನಾಮು ಪಡೆಯಿನಾರು. ನಮ್ಮ ಊರದ ಈ ಕಿನ್ಯ ಪ್ರತಿಭೆನ ಮಾತೆರ್ಲ ಪ್ರೋತ್ಸಾಹ ಕೊರ್ದು
ಮಾತೆರ್ನಲ ಆಶೀರ್ವಾದಡು ಆರಾಧ್ಯ ನನಲಾತ ಸ್ಪರ್ಧೆಡು ಭಾಗವಹಿಸಡು ಬಂದು ಕೇನೊಂದಲ್ಲ ಅಂಚನೆ ಎಂಬೆರೆಗೆ ನಮ್ಮ ದಿವ್ಯಜ್ಯೋತಿ ತಂಡದ ಸದಸ್ಯರಾಯನಂಚಿನ ರಮಣಿ, ರೇಣುಕಾ, ಇಂದಿರಾ ಕಾರ್ತಿಕ್, ಸುಪ್ರಿಯಾ, ಆಶಾ ದಯಾನಂದ್ ಅಂಚನೆ ಶೋಭಿತಾ ಮಿತ್ತ ಚಾವಡಿ ಬತ್ತದ ಮಾನದಿಗೆ ಮನ್ಪಡು ಬಂದಿಕೇನೊನ್ವೆ. ನಮ್ಮೊಟ್ಟಿಗೆ ಇಪ್ಪುನಾರು ವೃದ್ಧಿ ಪಿ ಶೆಟ್ಟಿ, ಪಪ್ಪ ಪ್ರಶಾಂತ್ ಶೆಟ್ಟಿ, ಅಮ್ಮ ಯಶಸ್ವಿನಿ. ಬೇರೆ ಪರಿಜ್ಞಾನ ವಿದ್ಯಾಲಯದ 4ನೇ ಕ್ಲಾಸ್ದ ವಿದ್ಯಾಭ್ಯಾಸ ಮಂತೊಂದುಲ್ಲೇರು. ಭರತನಾಟ್ಯ ತರಬೇತಿನ ಗುರು ಆಯ್ನ ಶ್ರೀಮತಿ ವಿದ್ಯಶ್ರೀ ರಾಧಾಕೃಷ್ಣ ಶಿಷ್ಯಾದುಲ್ಲೇರು. 2023 ಮೈಸೂರು ರಾಷ್ಟ್ರ ಮಟ್ಟದ ಭರತನಾಟ್ಯ ಸ್ಪರ್ಧೆಡು ದ್ವಿತೀಯ ಸ್ಥಾನ ಪಡೆದರು. ಮೇರೆಗೆ ನಮ್ಮ ದಿವ್ಯಜ್ಯೋತಿ ತಂಡದ ಭಾರತಿ, ಲೋಲಾಕ್ಷಿ, ಸರಿತಾ, ವಿದ್ಯಾ, ನಿರ್ಮಿತಾ ಅಂಚನೆ ರೂಪಿಕಾ ವೇದಿಕೆ ಬತ್ತದ ಅರೆನ ಮಾನದಿಗೆ ಮನ್ಪಡು ಬಂದಕ್ಕೆ ಏನನ್ವೆ. ಈ ಒಂಜಿ ಪೊರ್ಲಕಂಠದ ಸ್ವರ ಸುರುಳಿ ಬಿಡುಗಡೆ ಅಪ್ಪನಂಚಿನ ಪೊರ್ತು ಮಾಜಿ ಅಧ್ಯಕ್ಷರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಶ್ರೀ ದಯಾನಂದ್ ಜಿ ಕತ್ತಲ್ ಸರ್ ಅಂಚನೆ ವಿದ್ಯಾಧರ್ ಪೊಸಕೊರಳ್ ವೇದಿಕೆ ಬತ್ತದ ಸ್ವರ ಸುರುಳಿ ಬಿಡುಗಡೆ ಮನ್ಪಡು ಬಂದ ಕೇನನ್ವೆ. ಒಂದು ಚರಣ ಒಂದು ಸಲ ಆತಕ್ಕಂತಂದ್ರೆ
ಚಂದನ ಮತ್ತೆ ಎದುರು ತೀರ್ತಿ ಕಣ ರಡ್ಡು ಬಾಲ ಪ್ರತಿಭೆ ಬೊಕೊಂಜಿ ಮಾತೆರೆಗಳ ಗೊತ್ತುಪ್ಪುಲ ಕನೆ ನಮ್ಮ ಊರ್ದ ಪ್ರತಿಭೆ ಮನೀಶ್ ಮುಕುಲ ಬಗ್ಗೆ ಕತ್ತಲ್ ಸರ್ ರಡ್ಡು ಪಾತ್ರ ಪನ್ನಡ ಬಂದು ಯಾನು ದಿವಜದ ಬಗ್ಗೆ ಕೇಳೋದಿಲ್ಲ. ಪರಂದಿತ್ತಿ ಮರನೆ ಪಕ್ಕಿಗೆ ಆಸರೆ, ಬೇರಿತ್ತಿ ಮರನೆ ಪೂಬಳ್ಳಿಗೆ ಆಸರೆ, ಬುಳೆಪು ಬಾಲೆಗೆ ಅಪ್ಪ ತರ್ಕೆಲೆ ಆಸರೆ, ನನದಾಯ ಕಡೆಸಾವ ಉಳ್ಳಾಲ್ತಿ ಬಳ್ಳ ಅಂತ ನಟ್ಟಿ ನಡೆಗೆ ಅಪ್ಪೆ ಉಳ್ಳಾಲ್ತಿ ಪಾರ ಬರ್ಪೇರೆ. ಬಾರಿ ವಿಶೇಷವಾದ ಒಂಜಿ ಕ್ಷೇತ್ರದ ಕಾರಣಿಕ ಜಗತ್ತಿಗೆ ಪರಡೋಡು ನಂಡ ಬೆತೆ ಮಾಧ್ಯಮಡು ಅವೇನ ಭಾವುಕ ಭಕ್ತರು ಪರಡ ಅವನ ಚಿತ್ತನ ಕಜ್ಜ ಮಲ್ಪೇರು. ಇನಿ ಬಾರಿ ವಿಶೇಷವಾದ ಅಪ್ಪೆ ಉಳ್ಳಾಲ್ತಿನ ಕುದುರ್ದ ಸಿರಿ ಅಪ್ಪೆ ಕಟಿಲೇಶ್ವರಿ ಪಣಪನಂಚೊತ್ತಿನ ಈ ಪುರ್ಲಕಂಠದ ಪದನು ನಮ್ಮ ಆರಾಧ್ಯ ಶೆಟ್ಟಿ ಮೇರ್ನ ಒತ್ತು ಸ್ವರತೊಟ್ಟಿಗೆ ಮನೀಶ್ ಕುತ್ತಾರ್ ಮೇರ್ನ ಒಂದು ಅದ್ಭುತವಾಯಿನಂಚುತ್ತಿನ ಒಂದು ಸಾಹಿತ್ಯ ಸಂಕಲನದೊಟ್ಟಿಗೆ ನಮಗೆ ಪೃಥ್ವಿ ಅದೇ ವೃದ್ಧಿ ಶೆಟ್ಟಿ ಅಂಜನೆ ಎಂಗಲ್ನ ಅಣ್ಣೆ ಮನೋಜ್ ಯತೀಶ್ ಶೆಟ್ಟರನ ಒಂದು ಸಾರಥ್ಯಡು ಈ ಒಂದು ಪುರ್ಲಕಂಠದ ಸ್ವರ ಸುರುಳಿ ಬಿಡುಗಡೆ ಆಯ್ತಾನೆ ಬಂದುಳೆ ಒಂಜಂತೂ ನೆನೆಪತಿ ಓಡು ದಾಯಕೇಂಡ ನಿಚ್ಚು ನಮ್ಮ ಮಾಧ್ಯಮದ ಉಳೈಪೋಯಂದಂಡ ಅತ್ತಂಡ ಸಾಮಾಜಿಕ ಜಾಲತಾಣದ ಉಳೈಪೋಯಂದಂಡ ಬೇತೆ ರೀತಿ ನಮ್ಮ ಮನಸ್ಸು ವೈಪು ನಂಚುತ್ತಿನ ಸಂಗೀತಾದಿಪ್ಪು ಸಾಹಿತ್ಯಾದಿಪ್ಪು ಮುಂದೇನು ಕೇಳಬ ಆಂಡ ನಮನೆ ಭಾವುಕ ಭಕ್ತಿಗೂ ಕೊಣಪು ನಂಚುತ್ತಿನ ಈ ಭಜನೆ ನಮ್ಮ ಸಮಾಜ ವಿಭಜನೆ ಆವಂದನಲ್ಕ ತೂಪುಡು ಆಯ್ತ ಒಟ್ಟಿಗೆ ಈ ಪದುಕುಲು ಪೂರ ಒಂದು ಕ್ಷೇತ್ರದ ಕಥೆಕುಲೇನ ವಿಸ್ತಾರವಾದಿತ್ಯನ ವಿಶಾಲಾದಿತ್ಯನವೇನೆ ಬಾರಿ ಎಲ್ಲಿಯ ಮಲ್ತದ ಅರ್ಥ ಆಪುನಲ್ಕ ನಂಗೆ ಎತ್ತವು ನಂಚತ್ತನ ಕೆಲಸ ಅವು ಮಲ್ಪುಂಡು ಆಯ್ತೊಟ್ಟಿಗೆ ಪ್ರಸ್ತುತ ಜಗತ್ತಡು ನಮ ಒಂಜಾತ ತಿಗಲೆ ಪುಡಪುರಂಚುತ್ತಿನ ಡಿಜೆದ ಸ್ವರಕುಲೆಗೆ ಕೆಪಿ ಪುಡಪುರಂಚುತ್ತಿನ ಡಿಜೆದ ಪದಕುಲೆಗೆ ಅರ್ಥನೇ ದಾಂತನಂಚುತ್ತಿನ ಪದಕುಲೆಗೆ ವ್ಯರ್ಥ ಸಮಯ ಕಳೆಪುನಕ್ಕೆ ಉದಾಹರಣೆಗೆ ಬಂದ್ಪುಂದಂಡ ಒಂಜಾತ ಕಾಲ ಪಿರೋಪೋಯಂದಂಡ ನಮ್ಮ ಕೆಲವೊಂದು ಪದಕುಲಿನ ತೂಲೆಗೆ ಅಮ್ಮ ನೀನು ನನಗಾಗಿ 1000 ವರುಷ ಜೊತೆಯಾಗಿ ಬಾಳಲೇಬೇಕು ಈ ಮನೆ ಬೆಳಕಾಗಿ ಬಣಬನಂಚತನ ಪದಕುಲು ಪೋದು ಇತ್ತೆ ಅವೇ ಅಮ್ಮ ನಡೆ ಅಪ್ಪೆ ಲೂಸ ಅಮ್ಮೆ ಲೂಸ ಬಣ್ಪುನ ವರೆ ಮುಟ್ಟುಗಲ ನಮ್ಮ ಲೂಸ ಅಪ್ಪನ ಸ್ಥಿತಿ ಆದ ತುಂತುದುಂಡು ಅಂಚಿತ್ತ ನಡೆ ಅಮ್ಮ ಪಣಪನ ಶಬ್ದದ ಮೌಲ್ಯನೇ ಕಟಿಲ್ದಪ್ಪೆ ಉಳ್ಳಾಲ್ತಿನ ಕ್ಷೇತ್ರದ ಕಾರಣಿಕ ಅಜ್ಜ ಪಣಪನ ಶಬ್ದದ ಮೌಲ್ಯನೇ ಕೊರಗತನಿಯನ ಈ ಕಾರ್ಣಿಕದ 7 ಕ್ಷೇತ್ರದ ಕಾರ್ಣಿಕ ಪಣಪನವನ್ನು ತಿರಿಪವನಂಚುತ್ತಿನ ಈ ಪುರ್ಲ ಕಾರ್ಯಕ್ರಮಕ್ಕೆ ಯಾನಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಿಕಟಪೂರ್ವ ಗುರುಕಾರ್ಯಾದಿಯನ ಲೆಪಡಾದು ಅವೇನು ಬುಡುಗಡೆ ಮಲ್ಪರೆ ಅನುಮಲ್ತು ಕೊರ್ನೆಕ್ ಆ ಇಡೀ ತಂಡಗು ಯಾನ ಮಲ್ಲ ಸೊಲ್ಮೇಲಿನ ಸಂದಯಿತ ಮಲ್ತೊಂಡ್ಬೆ ಆತ ಮಾತ್ರ ತಂದೆ ಇರಿತ ದಿನ ಯಾನ್ ನಿಕಲ್ದ ಒಂಜಿ ಭಿನ್ನಪ್ಪ ಮಲ್ಪುನು ಒಂದು ಭಾರಿ ಪುರ್ಲ ಕಂಠದ ಆರಾಧ್ಯ ಯೂಟ್ಯೂಬ್ ಚಾನಲ್ ಆ ಬುಡುಗಡೆ ಹಾಕೊಂಡು ನಿಕಲು ಮಹಾತೇರ್ಲ ಅವೇನು ಆ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಡು ಐಕೆ ತಂಬು ಕೊರಡು ಐಕೆ ಲೈಕ್ ಮಲ್ಪಡು ದಾಯಿಕೆಂಡ ಅವು ಎಡೆಟ್ಟೆ ವಿಷಯಗಳನ್ನು ಒಂಜಾತಿ ಜನಗಳಿಗೆ ಪಟ್ಟು ನಂಚುತ್ತನ ಕೆಲಸ ಮಲ್ಪಡು ಪಣದ ಬಂಡಿದೆ ಭಾರಿ ಪೊರ್ಲು ನೃತ್ಯ ಮಲ್ತಿನ ಬಾಲೆಗಳ ಪದೋ ಬಂಡಿನ ಅರೆಗಳ ಸಾಹಿತ್ಯ ಬರೆಯಿನರೆಗಳ ಐಕೆ ಭಾರಿ ಪೊರ್ಲ ಕಂಟಿಡೆ ಬೆರಿತಾಂಗು ಕೊರ್ನಕ್ಲಿಗಲ ಒಂದಿನ ಕೆಬಿಕೊಂಡೆ ಮಲ್ತದ ಕೇನು ನಕಲಿಗಲ ನನಗೇನಾರು ಇಪ್ಪು ನಕಲಿಗಲ ನೆಡ್ಡಪ್ಪನ ಬಯಕದೆ ಎನ್ನ ಪಾತೆರಗು ಮುಗಿತಲ ಚುಕ್ಕಿದೀಪ ನಿಗಲು ಮಾತೆರ್ಲ ನಿರೀಕ್ಷೆಡೆ ಕಾತೊಂದಿಪ್ಪು ನಂಚುತ್ತನ ಆ ಕಾರಣಿಕದ ಕೊರಗತನಿಯನ್ನ ತಾಳಮದ್ದಳೆ ದುಂಬರಿಪುಂಡು ಯಾನು ಕುಡರೆ ಎಂಕಲ ಅನ್ನಗೆ ಅಂದೇನೆ ಭಾರಿ ಪೊರ್ಲ ಕಂಟಿಡ ವ್ಯವಸ್ಥೆ ಮಲ್ತನ ಎಂಕಲ ಅನ್ನಗೆ ಯಾನ ಕುಡೋರ ಅಭಿನಂದನೆ ಮಲ್ಪಣ್ಣ ಇಂಚಿತ್ತಿನ ಈ ಎಡ್ಡೆ ಕಾರ್ಯಕ್ರಮನು ತಾಳಮದ್ದಳೆನು ಅಪ್ಪೆ ಬರುಪುನಂಚುತ್ತನ ಈ ಪೊರ್ತುಡು ಅಪ್ಪೆನ ಎದುಕೊನ್ನಂಚುತ್ತನ ಈ ಪೊರ್ತುಡು ನಮ್ಮ ಕುತ್ತಾರದ ಕೊರಗತನಿಯನ ಬಗೆಟಿತ್ತಿನಂಚುತ್ತನ ಕಥಾಮೃತನು ಸಾರುನಂಚುತ್ತನ ತಾಳಮದ್ದಳೆ ಐತೊಟ್ಟಿಗೆ ಇಂಚಿತ್ತಿನ ಸ್ವರ ಸುಳ್ಳಿಲ್ಲ ಬುಡುಗಡದ ಎಡ್ಡೆ ಕಾರ್ಯಕ್ರಮ ಅಲ್ತಾರೆ ಈ ಪೊರ್ತುಡು ಬೇತೆ ರೀತಿದ ಕಾರ್ಯಕ್ರಮ ಮಲ್ಪಂದೆ ಒಂಜಿ ಸರಿಯ ಅನಿಯೋಜ್ಯವಾಗಿ ನಂಚುತ್ತನ ಕಾರ್ಯಕ್ರಮ ಮಲ್ತಿನಕ್ಕೆ ಇಡೀ ಸಂಘಟಕರಿಗೆ ಹೆಂಚಿನ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ ಸಂಚನೆ ದಿವ್ಯ ಜ್ಯೋತಿ ಮಹಿಳಾ ವಿಭಾಗದ ಕಲೆಗೆ ಯಾನು ಕುಡೋರ ಎಡ್ಡೆಪ್ಪನ ಬೈಕು ಸೊಲ್ಮೆ ಆಯ್ಕೆಯಾಯಿನ ನಮ್ಮ ಊರಿಗೂ ಪುದರ್ಕಣ್ಣ ದಿನ ಸಾನ್ಯಾರನ
ಬಗ್ಗೆ ಒಂಜಿ ಎಲ್ಯ ಕಿರು ಪರಿಚಯ ನಿಕ್ಲೆನ ಎದುರು ಪನೊಂದಿಲ್ಲ. ಶ್ರೀ ಕಾರ್ತಿಕ್ ಬೊಕ್ಕ ಶ್ರೀಮತಿ ಇಂದಿರಾ ಮುಕ್ಲೆನ ಮಗಳಾದ ಅಕ್ಟೋಬರ್ 11 2010 ಪುಟ್ಟಿಯೇರ ಮೇರು ಬಬ್ಬುಕಟ್ಟಿ ಹಿರಿಯ ಪ್ರಾಥಮಿಕ ಶಾಲೆಡ್ 8ನೇ ತರಗತಿಡ್ ವಿದ್ಯಾಭ್ಯಾಸ ಮಂತೊಂದುಲ್ಲೇರು. ಪ್ರತಿಭೆ ಪನ್ಪುನ ಏನ ಸ್ವತ್ತಲಾತ್ ಇಲ್ಲದಲ್ಲ ಸ್ವತ್ತಾರ್ಥ ಅವು ಕಠಿಣ ಪರಿಶ್ರಮ ತಿಕ್ಕುನ ಜಯ ಪಂದು ಸಾಮಿ ಮೇರೆ ಸಾಬೀತು ಮಲ್ತಿದ್ದೇರು. ಈ ಸಾಧನೆಗೂ ರೂವಾರಿಯಾಯಿನ ಬಬ್ಬುಕಟ್ಟೆ ಶಾಲೆದ ದೈಹಿಕ ಶಿಕ್ಷಕರಾಯಿನ ಗಣೇಶ್ ಬಿ ಕುಲಾಲ್ ಮೇರೆಗೂ ನಮ್ಮ ತಂಡದ ಪರವಾದ ಸೊಲ್ಮೆಲು ನನ್ನ ದುಮ್ಮದ ರಾಷ್ಟ್ರ ಮಟ್ಟಗೂ ಪೋದು ಗೆಂದದ ಬರಡು ಬಂದ ನಮ್ಮ ದಿವ್ಯಜ್ಯೋತಿ ಪರವಾದ ಏನೊಂದಿಲ್ಲ. ఆయన కుదరట చూరించుడు కైండ